ಕಾಂತೇರಿ ಜುಮಾದಿ ಮಾಡ್ಬೇಕ ಸಿರಿಸಿಂಗಾರದ ಹೋಮನೆ ಮಗು ಜತ್ತು ಬಿದಾಡು ಚಿತ್ರ ಗೊತ್ತುಡು ವಿಘ್ನ ಬರ್ಪುಂಚಿತ್ರ ಸಹಜ ವಿಘ್ನ ಬರ್ಪುಡು ಬಂದಿತ್ತಂಡ ವಿಘ್ನನು ನಿರ್ವಿಘ್ನ ರೀತಿಯ ಪರಿಹಾರ ಉಡಂಡ ಸರ್ವ ವಿಘ್ನ ನಿವಾರಕ್ಕೆ ಮಹಾಗಣಪತಿ ದೇವರನ್ನ ಕುದರ ಬಂಟಲಯ ಅವನಿಗೆ ಪಾದ ವಿಘ್ನತ್ತನಲ ನಿರ್ವಿಘ್ನ ರೀತಿಯ ಪರಿಹಾರ ಬಂಪೇರು ಪ್ರಥಮುಡು ಸರ್ವ ವಿಘ್ನ ನಿವಾರಕ್ಕೆ ಮಹಾಗಣಪತಿ ದೇವರಿಗೆ ಸುರುಕ್ಕಾದ ಆರ್ನ ಪಾದಗೂ ತರತಗ್ಗಾದ ಇಡೀ ಗ್ರಾಮನೆ ಕಣ್ಣುದರೆಪ್ಪದಲಕ್ಕ ಕಾತುಂದು ಬೈದ ಚಿತ್ರ ಜಲತೂದು ನೆಲ ಚಿತ್ರ ವರ್ಮಲೋಕದ ಬಡೆ ಮಾಳಿಂಗೇಶ್ವರ ದೇವರನ್ನು ದುಮುದಿ ಓದು ರಾಜ್ಯಡು ವೈಭವಡು ರಾಜ್ಯಭಾರ ಮಲ್ತೊಂದು ಬೈದಿನ ಚಿತ್ರ ಬಸ್ತಿ ಬಡಪುದ ಮನ್ನಡೆ ತರೆಟು ಮೂಡ ದೇವರಾದ ಪುಕ್ಕೇಡು ತುಂಬುಂಡ ದೈವಾದ ಆರಾಧನೆ ಬರ್ತೊಂದು ಬೈದಿನ ಚಿತ್ರ ದೈವಜುಮಾಜುಮಾದಿ ಬಂಟನು ದುಮುದಿಕ್ಕಿಡದಿದೆ ಅಧಿಕಾರ ಪೀಠುಡೆ ಮೆರೆಯಂದು ಬೈದಿನ ಚಿತ್ರ ಧರ್ಮತ್ನಾಯ ಜಾರಂದಾಯ ಬಂಟನ ಧರ್ಮನು ದುಮುದಿಕ್ಕಿಡದಿದೆ ಉರಿ ಬ್ರಹ್ಮೇರ್ನ ಕಟಕ್ಷರಣ ಬತ್ತೊಂದು ವರಿ ಬ್ರಹ್ಮೇರ್ ಇರುವಿರ್ನಿಧಿ ಪುರುಷೇರ್ನ ಸೂರ್ಯದ ಮನೆತ ಧರ್ಮನು ಬತ್ತೊಂದು ಪಡಲಡಿ ಪುಂಚತ್ರ ನಾಗದೇವರಿಗೆ ತರತಕ್ಕಾದ ಜಾಗದ ನಾಗದೇವರನ ಅನುಗ್ರಹ ಕುಟುಂಬದ ನಾಗದೇವರನ ಅಪ್ಪಣೆ ಮೇಲೆ ದುಮುದಿಕ್ಕಿಳಿದಿದೆ ಆಲರಡು ಪುಂಚತ್ರ ಎಲ್ವೇರು ಸಿರಿಕುಲು ವರಿಕುಮಾರನ ಧರ್ಮನು ಬತ್ತೊಂದು ವಜ್ರಧರ್ಮಡೆ ವಶಾಯಿಂಚತ್ರ ನಾಗಬ್ರಹ್ಮೇರ್ನ ಚಿತ್ತನ ದುಮುದಿಕ್ಕಿಳಿದಿದೆ ಅಧಿಕಾರ ಪೀಠುಡೆ ಮರೆಯಂಬೈದು ಚೇತನ ಬ್ರಹ್ಮೇರ್ ಅಪ್ಪೆ ಖಡ್ಗೇಶ್ವರಿಗೆ ಕಾಲುಗಳಿಗೆ ತರತಕ್ಕಾದ ಅಪ್ಪೆ ಬಾಲೆ ಮಾಯಂದ್ರನ ಧರ್ಮನ ತುಂಬದಿ ಕೇಳಿದಿದೆ ಕರೆಂಟು ಪುಂಚತ್ರ ಕರತ ಬಪ್ಪುನ ಬಲಾವಳಿಕೆಯನ್ನು ಮತ್ತೊಂದು ಅರಸು ಪಟ್ಟದ ಮಾಮಲ್ಲ ದೈವ ಅರಸು ದೈವ ಬೊಬ್ಬರಿಯನ ಧರ್ಮನ ತುಂಬದಿ ಕೇಳಿದಿ ಒಂದು ಸಂಸಾರ ನಮ್ಮೊಂದು ಬೈದ ಚತ್ರ ಸರ್ವದೈವ ದೇವರನ್ನ ದುಂಬದಿ ಕೇಳಿದಿ ಒಂದು ಗ್ರಾಮ ತರು ಮಧ್ಯಡು ಬ್ರಹ್ಮತ್ವ ಜಾಗ ಗುತ್ತು ಬರ್ಗೆ ನಮ್ಮೊಂದು ಬೈದ ಚತ್ರ ಸಂಸಾರ ಸೇರ್ದ ಚತ್ರ ಸರ್ವ ಸದ್ಭಕ್ತಿಯರನ್ನ ದುಂಬದಿ ಕೇಳಿದಿ ಒಂದು ಗುಂಡಿದಿಲ್ಲದ ಪಂಚಾವರಣದ ಮನ್ನಡೆ ಅಪ್ಪೆಗ ಅಪ್ಪೆ ಆದ ತಮ್ಮಲೆ ಆದ ಕಾತೊಂದು ಬೈದಿನ ಚಿತ್ರ ಅಪ್ಪೆ ಸಲ ಜುಮಾದಿ ಬಂಟೆ ಕಾಂತೇರಿ ಜುಮಾದಿ ಬಂಟಗೆ ತರತಗ್ಗಾದ ಮಲ್ಪುನ ಚಿತ್ರ ಪ್ರಾರ್ಥನೆ ಸ್ವಾಮಿ ಅಪ್ಪೆ ದೈವ ಜುಮಾದಿ ಬಂಟ ಧರ್ಮ ಭೂಮಿಡೆ ಧರ್ಮ ರಕ್ಷಣೆ ಬೋಡಾದ ಜಗತ್ತು ಗಣ್ಣಾಯಿನ ಚಿತ್ರ ತುಳುವನಾಡು ಪರಶುರಾಮ ಸೃಷ್ಟಿ ನಾಲ್ಕಂಗೆದ ತನುಮಧ್ಯಡು ಧರ್ಮನೆ ಅಧರ್ಮ ಪುಂಚಿತನ ಕಾಲ ಕರ್ಮನೆ ಕೈವಟ್ಟಂತು ಚಿತ್ರ ಸಮಯಡು ಮೂಜಿಮೂರ್ತಿನ ಮನವಿಚ್ಚ ಉಂಡ ಈಶ್ವರ ದೇವರ ಅನುಗ್ರಹನು ಮಿತ್ತು ಮೇಲ್ಮಂಡಾಲೊಡೆದಿದೆ ಮೂಜಿಮೂರ್ತಿನ ವರಬರನು ಮತ್ತೊಂದು ಭೂಮಂಡಲೊಡೆ ಧರ್ಮನೆ ಅಧರ್ಮ ಪುಂಚಿತನ ಕಾಲುಡು ಕರ್ಮ ಕೈವಿಟ್ಟು ಸಮಯಡು ದುಷ್ಟರಕ್ಕ ಸೇವಿಂಚಿತನ ಧೂಮ್ರಾಸುರನ ಒದಕೋಸ್ಕರ ಬೋಡಾದ ಸರ್ವಶಕ್ತಿ ಅಸಮರ್ಥರ ಪುಂಚಿತನ ಸಮಯಡು ಆಯನ ಸಂಹಾರವ ಒಂಜಿ ಶಕ್ತಿ ಬೋಡು ಬಂದ್ ಪುಂಚಿತನ ನಿರ್ಣಯನ ಮಲ್ಪೇರು ಆ ಪೊರ್ತುಡು 33 ಕೋಟಿ ದೇವಾನು ದೇವತೆಗಳು ಆದಿಮಾಯ ಜಗಜ್ಜನೆಣ್ಣೆ ಅಮ್ಮ ಬಂದಲೆ ಪುಂಚಿತನ ಕಾಲ ಆದಿಮಾಯ ಜಗಜ್ಜನನಿಯೇ ಒಂದು ರೂಪನ ಬತ್ತೊಂದು ಜತ್ತು ಬಿದಾಡು ಚಿತ್ರ ಹೊರತು ಉದ್ದನ ತರ ಗೇನುದ್ದ ಮಿರೆ ಭೂವಿದ್ದ ನಾಲೈ 42 ಮಾಯುಧನು ಧಾರಣೆ ಮಲ್ಪಾದ ದುರ್ಗಿದು ಮಾವತಿ ಚಂಡಿ ಚಾಮುಂಡಿ ಓಂಕಾರ ರೂಪಿಣಿ ಕುಮಾರಿ ಕೋಮಲೆ ಬನ್ಪುರ ರೂಪನ ಬತ್ತೊಂದು ಧೂಮ್ರಾಸುರನೆ ವದೆ ಮಲ್ಪಾದ ಧೂಮಾವತಿ ಜುಮಾದಿ ಬನ್ಪುರ ಪುದರದಿ ಒಂಡ ಪುದರದಿಂದ ದಾನಿ ಪಂಜಿ ತಿಂಜುಡ ಬಾಜಲಾಜುಡ ಬನ್ಪುಂಜಿತ ಕೊರ್ತದು ಪಂಜಿತ ಬಳವು ತಗ್ಗಾರ ಬೋಡಾದ ಸಾವಿರ ಕುದುರೆ ಸಾವಿರ ಕುರಿ ಕರ್ತು ಬರಿಯರು ಪಂಜಿ ಗಿಂಜಿನ ಲಜ್ಜಿ ಕೆಕ್ಕಿಲ್ಲ ಬಾಜಲಾಜಿ ಲಜ್ಜಿ ನಿನ್ನ ಪುಳಿತ ಪುರ್ತು ಪೋಯಿನ ಲಜ್ಜಿ ನನದಾದಂಡು ಬಂದು ಕೇಮಚಿತ ಕೊರ್ತರು ತಿರ್ತು ಕುಬೇರ ಕೆರೆಂಡು ಕುಬೇರ ಕೆರೆತ ನೀರು ತರಲ ಮೀನು ಮಚ್ಚದಿನ ಸೈಯರು ಬಿಡಡ ತಾವರನ್ನ ಪೂ ಬಾಡ್ರ ಬಿಡಡ ಬಂಡೇರು ಮೀನು ಮಚ್ಚದನು ಸೈತು ಪೋಂಡು ತಾವರನ್ನ ಪೂ ಬಾಡ್ದು ಪೋಂಡು ನನದಾದಂಡು ಬಂದು ಕೇಮಚಿತ್ರ ಕೊರ್ತರು ಮಿತ್ತು ಮೇಲ್ಮಂಡಾವಳು ಆಲಡ ಪಾರ ಅಸಾಧ್ಯ ಬಂಡೇರು ಮಿತ್ತು ಮೇಲ್ಮಂಡಾವಳು ಬಿಡ್ಲ ತಿರ್ತು ಭೂಮಂಡಾವ ಜಪ್ಪಳ ಭಕ್ತ ಮಾನವನ್ನ ಬೆರಿಪತ್ರ ಅಂತ ಬಂಡೇರು ಅಪ್ರಕಾರ ಮಿತ್ತ ಮೇಲ್ಮಂಡಾಲನು ಕುಡಿಯ ತಿರ್ತು ಭೂಮಂಡಾಲ ತುಳುವನಾಡು ಪರಶುರಾಮ ಸೃಷ್ಟಿ ನಾಲ್ಕಂಗೆದ ತನು ಮಧ್ಯಸ್ಥಾನಗಿ ಜತ್ತು ಬರ್ಪು ಚಿತ್ರ ಕಾಲ ತನ್ನ ಬಲತ್ತು ಗೋರಿ ಸಾಯಗೋರಿ ಬಂಟೇ ಬೋಡು ಬಂದು ಚಿತ್ರ ನಿರ್ಣಯದ ಕಟ್ಟನ ಮಲ್ಪಗೊಂಡ ಬಾಯಿ ಬರಂದನ ವರಹಾಮೂರ್ತಿಗೆ ತನ್ನ ಬಲತ್ತರು ಬಂಟನ ಸ್ಥಾನನು ಕೊರಿಯ ಜಿಮಾದಿ ಬಂಟೆ ಬಂದು ಚಿತ್ರ ಪುರಾಪುರ ನಿರ್ಮಾಣ ಮಲ್ಪೊಂದು ಬೈದಿನ ಮಾಯಗಾರೆ ನನ್ನ ಹಲವಾರು ಜಾಗ ಕೆಲವಾರು ಪುಂಚಪುರಾಪುರ ನಿರ್ಮಾಣ ಮಲ್ಪಗೊಂಡ ನಾಳು ರಾಜ್ಯೋಳು ಯಾನು ಪ್ರಬಲಾಡು ಬಂದ ಇರಾದಿನ ದುಂಬುದಿ ಕಿಡಿದಿ ಹೊಂಡ ಕೆಂಕಾಯಿ ಬೈಲಾಬೂಡು ಬತ್ತೊಂಡ ಬೈಲ ಬಣ್ಣವೆನ್ನ ಬಿರಿ ಬತ್ತೊಂಡ ಬೈಲಬೂಡು ಬೈಲ ಚಾವಡಿ ಬೈಲ ಮಾಗಲೆ ಬಂದ ಪುರಾಪುರ ಬತ್ತೊಂಡ ಪಡ್ಡಾಯಿ ಬನ್ನ ಪಡ್ರೇಸಾನ ಬಡಕಾಯಿ ಬನ್ನ ಸಾಂತುರ ಚಾವಡಿ ಮುಡಾಯಿ ಬನ್ನ ಜತ್ತೊಟ್ಟು ಕುರ್ಕಾಲ್ ಬನ್ನ ಕುದುರಾ ಚಾವಡಿಡೆ ಚಾವಣದ ಅಧಿಕಾರರು ಪಡತೊಂದು ಬೈದಿ ಚಿತ್ರ ಮಾಯಗಾರರೇ ಸಾರಾಳ ಪಟ್ಟುಗಿ ಬರ್ಪುನ್ ಚಿತ್ರ ಕಾಲ ಸಾರಾಳ ಪಟ್ಟಡು ಸಾರಾದ ಕಲ್ಲನ್ನು ಗೆತ್ತದೆ ಒಂಜಿ ನಾಗಕಲ್ಲಿಗೆ ಕೆಸರಕಲ್ಲು ಬಾಡ್ಪಾದಿ ಸಾರಾಜಿಮಾದಿ ಬಂಪವಂಡ ಕಾಂತನ ಅಧಿಕಾರ ಪಡೆತೊಂದು ಚಿತ್ರ ಕೊಡ್ತು ಕಾಂತೇರಜಿಮಾದಿ ಬಂಪಾದೆ ಹಲವಾರು ಜಾಗ ಕೆಲವಾರು ಪುಂಚಪುರ ನಿರ್ಮಾಣ ಮಲ್ಪಾದೆ ಬಸ್ತಿ ಬಡಪುದ ಮಣ್ಣಗಿ ಬರ್ಪುನ್ ಚಿತ್ರ ಕಾಲ ಬಸ್ತಿ ಬಡಪುದ ಮಣ್ಣನ್ನು ಪೂರ್ತಿ ಜತ್ತ ವಿಧಾನ ಪುರ್ತು ಮಾಲಿಂಗೇಶ್ವರದ ಅಂಗೈದಾತ ಜಾಗಕ್ಕೆ ಚಿತ್ರ ಸಮಯಡು 7
ಜಾತ್ರೆ ಏಳು ಬಗೆಲು ಹಠಕಟದ ಚಲಪೈಪು ಚಿತ್ರ ಸಮಯಡು ನಿಕ್ಕು ತೋಜಾದಿರ ಗುಂಡಿದಿಲ್ಲದ ಪಂಚಾವರಣದ ಮನ್ನೆ ಗುಂಡಿದಿಲ್ಲದ ಪಂಚಾವರಣದ ಮನ್ನಡೆ ಯಾವ ಕಾಲಡು ಒಡೆಯ ಮಾಲಿಂಗೇಶ್ವರ ದೇವರ ಅಂಗೈದಾತ ಜಾಗೃತಿ ಎಂದು ಬರ್ತದೆ ಈ ಮನ್ನಡಿ ಗಜಪಾಟ ನಿಜಾತವಂತ ವಿಚಾರ ಮದಿಪರ ಮಾನವರಿಗಳಿಗೆ ಅಸಾಧ್ಯಾದ ಪೋಂಡಲ ಜಿಮಾದೆ ಇರಿತಾದ ದಿನಡು ವರ್ಷ 16 ತಿಂಗಳು ಅವರತ ಕತ್ತಿನ ನಿನ್ನ ಆಗ ಭೋಗ ಪಂಚ ಪರ್ವ ಹೋಮ ನೇಮನು ಇಡೀ ನಿನ್ನ ಸಂಸಾರ ಎಳತ್ತಡೆ ಬಲತ್ರದ ಮಂತಂದು ಬೈದೇಡಲ್ಲ ಇರಿತಾದ ದಿನಡು ಅಪ್ಪೆಲ ಕತ್ತಿನ ಸತ್ಯ ತಮ್ಮಲ ಕತ್ತಿನ ಮಾಯಗಾರೆ ನಿಖಲ ರಾಜ್ಯದ ಕಲಕಲೆ ಪೌಡು ನಿಖಲೆ ಒಂಜಿಗಿಂತ ಪೇರು ಕೊರಡು ವರ್ಪುತ್ತ ಮೆಚ್ಚಿ ಸಿರಿಸಿಂಗಾರದ ಹೋಮ ನೇಮನು ಏಕರಾಶಿದ ಇಡೀ ಕುಲ ಕುಟುಂಬ ಏಕರಾಶಿನ ಮುತ್ತುದು ಕೊರಡು ಪಂಪಂಚತ್ರ ಸಂಸಾರದ ಅಪೇಕ್ಷೆ ಜಿಮಾದೆ ಆ ಪ್ರಕಾರ ಒರುವಾರಡು 4 ವೇದ ಆದಿಶಾಸ್ತ್ರ ಪದ್ಧರ್ಮ ಪುರಾಣ ಪಾರಾಯಣ ಮಲ್ಪಂಚತ್ರ ಬ್ರಹ್ಮಕುಲದ ಉತ್ತಮ ಕುಲಾಯಿತ ನೂರುಪಾಡಿ ಸಂಸಾರಡು ಪರಿಮಲ್ಪಾದೆ ಆರ್ನ ಕೈಟು ಬೋಡ್ಬೋಡಾಂಚಿತ್ರ ಶುದ್ಧ ಮುದ್ರಿಕೆನ ಆರ್ನ ಹಸ್ತೋಡು ಪೊರ್ತುಡು ಪೊರ್ಲುಡು ಮಲ್ಪ ಒಂದು ಬತ್ತಿಲ ಕಾಣೆ ಆ ಪ್ರಕಾರ ಮಲ್ಪಂಚತ್ರ ಆಚಾರ ವಿಚೋಡು ಅನೇಕ ತರದ ಹೆಚ್ಚಿ ಕಮ್ಮಿ ಕುಂದು ಕೊರತೆ ಏರುಪೇರು ವಿಷಾದೋಷ ನಮ್ಮ ಪಾಲುಗೆ ಬದುಕುವುದೇವೆ ಜಿಮಾದೆ ಅಂಚತಂದಲ ಕಾಲಗಳಿಗೆ ವಿಷಗಳಿಗೆ ನಮ್ಮ ಪಾಲಕದಲ್ಲ ಬರ್ಪುಡು ಬಂದಿತ್ತಂದ ಗ್ರಾಮ ಕಾತದ್ದು ವೈದ್ಯಂಚತನ ವರ್ಪಲೋಕದ ಒಡೆಯ ಮಾಲಿಂಗೇಶ್ವರ ದೇವರು ಮಲ್ಲೆ ಆರ್ನ ಪಾದ ಬತ್ತಲ ಆಲನ ಅಲಿಪಾಲ ಎಡ್ಡೆನ ವರ್ಪಾಲ ಮರಣದಾಂತರ ಮಾಯೈಗಳು ಮಲಿನದಾಂತಿನ ಭಕ್ತಿ ಬಿರುಕೊರ್ಲೆ ಸ್ವಾಮಿನ ಪಾದ ಬತ್ತಲೆ ಸ್ವಾಮಿ ಲೋಕನ ಬಿಡ್ಲೆ ಭೂಮಿ ಉಂಡಾಲೆ ಭೂಮಿ ಬಿಡ್ಲೆ ಮನೆ ಮೆಂಚಾವಡಾಲೆ ಮನೆ ಮೆಂಚಾವನು ಬಿಡ್ಲೆ ಶುದ್ಧ ಮುದ್ರಿಕೆ ಬಿಡ್ಲೆ ಭಕ್ತರನ ಮದಿ ಬಿಡಾಲೆ ಭಕ್ತರನ ಮದಿ ಬಿಡ್ಲೆ ಗುಡ್ಡಿ ಸಂಸಾರದ ಭಕ್ತಿ ಹಂಚಿದುವರ್ಲೆ ಗುಂಡಿದಿಲ್ಲದ ಸಂಸಾರ ಭಕ್ತಿನ ಬಿಡ್ಲೆ ಎಂಕಲ್ಲ